ದಂಟೆ ಗುಟ್ಟೊಂದು ಧರ್ಮದ ಬಾಗಿಲು ಗೊಟ್ಟೊಂದು ನಡತಿನ ಗಗ್ಗರ ಸ್ವರೋತಾಪಾದ ಕಣ ನೀರು ಒರೆಸೊಂದು ಕೇನ ಮೋನೆಡು ತೆಲಿತೊಂದು ಕೊರ್ನ ನುಡಿಯಾಂಡು ವರ ಪುರ್ಸಾದ ಪತ್ತೇರೆ ಪರಕೇನೆ ಭಕ್ತೀಡು ಸಂದೈತ ಪಾಲೇದ ಮುಟ್ಟಾಲೆ ಪೊರ್ಲಾಂಡು ನಿನ ಐತ ಕೇಡು ಕಳೆದು ಬಾಡಿ ಬದುಕಿನ ಕೋಡಿ ಮುಟ್ಟಾಲ ನಾಡೊಂದು ಪತ್ತದು ಕೂಡವೆ ಪತ್ತು ಈ ಬಿರೆಲ ಏಳು ಕಲ್ಲಡು ಪಾದ ಪೂರುದು ಮೆರುಪಿನ ಮಾಯ್ಕಾರೆ ಎದೆನ ಅರ್ಧದು ಸುಕುನು ಒರಿತಿನ ಉಡಲ ಗುರಿಕಾರೆ ಕೇಪೂಲ ಪುರ್ಪದ ಮಾಲೆ ಕಪ್ಪೂದ ವರ್ಣಗು ಪೊರ್ಲೆ ತೆಲಿಕೇದ ಮೋನೆಗು ತುಡರಾದು ನಿಚ್ಚಾರಾತ್ರೆ ಪಗೆಲೆ ಭಕ್ತಿದ ಅಸರಗೆಲೆ ಬಂಗೋದ ಕಡಿಯೇ ಕಡಿದಾಂಡು ಸ್ವಾಮಿ ಬಂಗಾರು ಪುಲೆನೆ ಕೊಡಿದಾಂಡು ಆದಿ ಕುತ್ತಾರು ಸತ್ಯ ಭಕ್ತಿದ ಆತೇರು